ಅಂಗಡಿಯಾಗ 5 ರೂಪಾಯಿಗೆ 5 ರೂಪಾಯಿಗೆ 5 ರೂಪಾಯಿ 4 ಜಾಸ್ತಿ ಮಾಡಿ ಮಾಡಿ ಬೇತದಾಲೆ ಜಿಯಾವ್ ಬರ್ಚಿ 200 ರೂಪಾಯಿದ ಮೀನು. ನಮಸ್ತೆ ಗೈಸ್, ಉಡಾಲ್ ದೆಂಜಿನ ಸೊಲ್ಮೆಲು ಕಾರ್ಲಾಗ ಪೋಯಿ ಅಂಗಡಿ ಇರತ್ತ ಗೈಸ್. ಇನ್ನು ಶನಿವಾರತ್ತೆ ಸಂತೆ ಪಪ್ಪಾಯಿ ಬುರುಂಡು ಬಚ್ಚಂಗಾಯಿ ಕಟ್ಟು ಕಟ್ಟು ಕಟ್ಟಿರ್ತೀರಿ ಏತಿ ಏನಕ್ಕ ನೂದೆ ಎತ್ತಿಗೆ ನೂದು ₹100 ಕಟ್ಟಿಗೆ. ನೆಕ್ಕೆತ್ತು ಚಿಕ್ಕದು ನೆಕ್ಕ ಅವು ಕಾಯಿ ಅಂದದೆ ಚಿಕ್ಕು ಹೌದಾ? ಎಷ್ಟು? 80 ರೂಪಾಯಿ ಕೆಜಿ, ಒಂದು ಕಾಲು 100 ರೂಪಾಯಿ ಆಫರ್. ಅದು ಕಾಲು ಕೆಜಿಗೆ ₹100 ಕೊಡಿ. 50 ರೂಪಾಯಿ ಮಾಡಿ. ಟೊಮೆಟೊ ಗೆಂಚೆ 30ನೇ ಬರ್ಚು ಬರ್ಚು ಏತು ಬೆರಂಗಾಯಿಗೆ ಬರ್ಚು ಬರ್ಚು ಏತು ದ್ರಾಕ್ಷಿಗೆ ಕೆಜಿಗೆ 150 ಅಕ್ಕಿಲಿ ಅಂತೂಲಿ ಗೈಸ್. ಏನು ಪಪ್ಪಾಯಿ ತಿನ್ನರ ವೈದು ಬಚ್ಚಂಗ ತಿನ್ನೊಂದಿಲ್ಲ ತುಲಿ ಗೈಸ್. ಶನಿವಾರ ತಿನ್ನಿ. ಹಾಗೆ ಜ್ಯೂಸ್ ಬೋರ್ಡಿಗೆ ಆ ಪಾತ್ರೆ ಬಾಬಾ ಮತ್ತು 2 ಜನ ಅವಳು ಸಂತೆ ಶನಿವಾರ ಕಾರ್ಲದು ಒಂಚಿ ಬಗ್ಗೆ ಯಾವ ಯಾವ ಒಂದಿಲ್ಲ ಮಿಕ್ಸ್ ತಿಂಡಿ ಮಸ್ತ್ ಜನ ಒಳ್ಳೆ ರಸ್ ಉಂಟು ಶನಿವಾರ ತಿನ್ನಿ ತಿಂಡಿ ದಡೆ ಬತ್ತ ಬಾಲೆ ತಿಂಡಿದು ನರಂದು ಫುಲ್ ಮಿಕ್ಸ್ ತಿಂಡಿ ಮುಳ್ಳು ಸಿಂಗಲ್ಲ ಕೊರ್ಪೇರು ಮಸ್ತ್ ಜನ ಒಳ್ಳೆರು ತಿಂಡಿ ಬರ ಬಟ್ಟೆ ಇರಬಾರ್ದು ತೀರು ಎಳ್ಳು ಉಂಡಿದ್ದು ಮುಂದಲ್ಲಿ ఉందంజవే ప్యాకెట్ ಈ ಕೈ ಬರ್ದಿತ್ತು ನನ್ನಪ್ಪು ಕೈ ಬರ್ದಿತ್ತು ತಿಂಡಿ ತೀರ್ಥಪುರ ತಿನ್ನೊಚ್ಚು ಬಾಬಾ
ಮಣ್ಣಿಪ್ಪು ನರಕ ಗಲೀಜಿ ತಿಂಡಿ ಕಟ್ಟದ ಉಂಡಾರೇನ ಮಾರ್ಕೆಟ್ പോകുന്നില്ല ಮೀನು ಪತಾರ ಮೀನುಂಡ ಅಂತೂ ಅವ್ರು പോകുന്നിಲ್ಲ പോയി മീൻ തോര പോയി മീൻ തടി പോയി ಏನ್ ಬಂಗುಡೆಗೆ ಇನ್ನೇಂಚ ಬೂತಾಯಿ ಬಾರಿ ಪಿರಿಯಾಂಡ ಮೀನು ಇರೋದಣ್ಣ ಏತ್ ಬರ್ಬೋದು ಏತ್ ಬರ್ಬೋದು 100 ರೂಪಾಯಿಗೆ ಏತ ಓ ಮೀನು ಬುದಾಯಿ ಬುದಾಯಿ ಯಾವ ಬಂಗಡವ ಮೀನಾವು ಮೀನಾವು ಮೀನಾವ ಮೀನಾವು ಭೂತಾಯವ ಬಂಗುಡೆಗೆ ಬನ್ನಿ ಮಾಡಿ ಜಾಸ್ತಿ ಜಾಸ್ತಿ ಬ್ಯಾಡ್ಲಿ ಬರ್ತದೆ ಓ ಮನಸ್ಸೇ ಕಡಲು ಕಡಲ್ ಮನಸ್ಸೆ ಕಡಲ್ ನಮಗೆ ಬಣ್ಣ ಇಂಕಲ್ ಮಾತ್ರ ಬಂಗುಡೆ ಬಂಗುಡೆ ಕಮ್ಮಿ ಬಂಡಾರತ್ತೀರಿ ಕಡಲ್ ಮನಸ್ಸಿದ್ದಾರೆ 100 ರೂಪಾಯಿ ವಾ ಕಮ್ಮಿ 100 ರೂಪಾಯಿ 10 ಕಮ್ಮಿ 100 ರೂಪಾಯಿ ಬರಲಿ 10 ಗಂಟೆ ಜಾಸ್ತಿ ಹೊರಟಿರಿ 4 ಜಾಸ್ತಿ ಮಾಡಿ ಮಾಡಿ ಬೇತದ ಅಲೆಜ್ಜಿ ಯಾವ ಬರ್ಚಿ ಏನೇ ಮೀನು ಕಡಿಮೆನೆ ಮೀನು ಕಡಿಮೆನೆ ಅಂದೆ 200 ರೂಪಾಯಿದ ಮೀನು ಏತ್ ಮುಂಚೆಗೆ ಏತ್ ಅರ್ಧ ಯಾವೇ ಅಂದೆ ಕಮ್ಮಿ ಅಂತ ಜರಿ ಥ್ಯಾಂಕ್ಸ್ ರಾತ್ರಿ ಸಾಮಾನ್ಯ ತಂಡ ಮೆತ್ತಾಲ ಗುರ್ಜಿ ಯಾವ ಟೊಮೆಟೊಗೆ 30 ತೌತೆಗೆ 30 ಕಾಯಿ ಮುಂಚೆ ಬಾಡ್ಲೇವೆ 8 ರೂಪಾಯಿದ ಒಂಜಿ ಲಿಂಬೆ ಪುಳಿ ಬಾಡ್ಲೇವೆ ಒಂಜಿ ಯಾವ ಬೆತ್ತದ ಆಲಿಜ್ಜಿ ಆಂಡ್ ಮೀನಾ ಬಂಗುಡೆ ಬರಡ ಮೀನು ರಿಪೇರಿ ಗೊತ್ತು ಅಂತ ಏತುಂಡು ఏటుండ కట్టవరాలు ఉండాను కార్లాడుతా ఇరు పూతా అంటే ఏం చేయనా అల్పును పూతాడు ఇప్పుడు చెప్పిన తవేం చెప్పిన ఉప్పు పాడు ఆడుకోడు ఉప్పు పాడుతా ఉప్పు పాడు కట్టి ఆడుకోడు అదేం చదవడు కొంచెం పాత్ర పాడుతూ ఉప్పు పాడుతూ అన్నిటి నాలు పడతా అలేం చదువుడు పడాసు కూడా పోకుండా చేపడు తెచ్చి బంగుడే ఫ్రైయా అందుకే బుతాయి సారు బుతాయి సారు
ಬೂತಾಯಿ ಪುಳಿ ಮುಂಚಿ ಮಲ್ಪರ ರೆಡಿ ಮಲ್ತು ಒಂದಿಲ್ಲೇ ರೆಸಿಪಿ ಪಾಡ್ದಾತಾ ಇದಕ್ಕೋಸ್ಕರ ಆಲೆಜಿನಿ ಶನಿವಾರ ಬೂತಾಯಿ ಪುಳಿ ಮುಂಚಿಲ ಬಂಗುಡೆ ಫ್ರೈ ಇಲ್ಲ ಇಲ್ಲಿ ಅರೆಪ್ಪು ಕೊದ್ದಿರ್ದಿತ್ತೆ ಕಾಯಿ ಮುಂಚಿ ನೀರುಳ್ಳಿ ಶುಂಠಿ ಪಾಡ್ದು ₹100 4 ಬಚ್ಚಂಗಾಯಿ ಮಾರೊಂದಿತ್ತೀರಿನಿ ಮೊಕ್ಕ ಇನ್ನು ಮಸ್ತ್ ಅಗ್ಗ ಶನಿವಾರ ಸಂತೆ ಆಯ್ತಾ ಟೊಮೆಟೊ ಪೂರ ₹30 ತವತೆ ₹30 ಒಂದು ಬಚ್ಚಂಗಾಯಿ ₹100 4 ಬರೊಂದಿತ್ತೀರಿ ಒಂಚ ಕೊನತ್ತ ಕಟ್ ಮಲ್ತು ದಾಲ ಶೋಕಿಜ್ಜಿ ಚಪ್ಪೆ ಚಪ್ಪೆ ಉಂಡು 1 kgಗೆ ₹100 ಚಿತ್ತುಪುಡಿ ಸೂಪರ್ ಉಂಡು ಗೋಡು ದಕ್ಕರೆ ಬಲ್ಲಿ ಗೋಡುದೆಲ್ಲ ಸುಕ್ಕ ಸೂಪರ್ ಹಾಕೊಂಡು ಪುಳಿ ಮುಂಚಿ ಇಲ್ಲೇ ಶೋಕುಂಡು ಓ ಹಾಂ ಕೊರ್ಪೆ ಚಕ್ಕುಳಿ ಬೋಡ ಓಕೆ ಕೊರ್ಪೆ